ಮಣಿಪಾಲದ ಬೆಚ್ಚ ಚಿಪ್ಸ್ ಅಂಗಡಿ ಒಂಜಿ ಶಾರ್ಟ್ ಸರ್ಕ್ಯೂಟ್ ಕೆಡಿಟಾದು ತೂಬುರ್ದು ಪೊತುದು ಪೋಂಡು ತಿಂಡಿ ಮಾತ ಬೊನ್ನೆ ಆಂಡು ಬಣ್ಣ ಬಣ್ಣದ ಪ್ಯಾಕೆಟ್ಲೆಡ್ ಕುರ್ಕುರು ತಿಂಡಿ ಎಚ್ಚ ಬರ್ರೆ ಪತಿಬೊಕ್ಕ ಹಂಚಿನ ತಿಂಡಿ ಮಾತ್ರ ಮಾರು ಅಂಗಡಿಲ ಎಚ್ಚ ಆತ ಐಟು ಹಾಟ್ ಚಿಪ್ಸ್ ಬಗೆ ಒಂಜಿ 2-3 ವರ್ಷೋಡು ಉಡೆವಂದಿ ತುಳುನಾಡುಡ್ಲ ಇಂಚಿ ಹಾಟ್ ಚಿಪ್ಸ್ ಅಂಗಡಿಲು ಹೆಚ್ಚಿದ ಬೇತೆ ಕಡೆರ್ದು ಬತ್ತಿನ ಕಲೆ ಅಂಗಡಿಲು ಉಂದು ಅಂಚಿನ ಒಂಜಿ ಅಂಗಡಿ ಮಾನಿಪಲ್ಲದ ಸಿರಿಕಿಸ್ನ ಹಾಟ್ ಚಿಪ್ಸ್ ಬೇಕರಿ ಕೋಡೆ ಬಯ್ಯದಾಗ ವರನೆ ಈ ಅಂಗಡಿಡು ತೂಬೂರ್ದು ಅಂಚಿಂಚಿ ತೂವೋರ್ದುಲೈ ಚಿಪ್ಸ್ ಚಕ್ಕಲಿ ಸೊಂಟೆ ಇಂಚಿತಿ ತಿಂಡಿಲು ಮಾತ ಬೊಂಜ ಆಂಡು ಕರೆಂಟ್ ವಯರ್ಲು ಸಮದಾಂತಿನವೇ ಈ ತೂಲಕ್ಕರ ಕಾರಣ ಇಂದು ತೆರಿದು ಬೈದಂಡು ಕೂಡ್ಲೆ ತೂತಕ್ಕ ಏರಾಂಡಲ ಬೊಂಜ ಬುಡುಂಡ ಅಂಗಡಿ ದಕ್ಕಲೆ ಬೇತೆ ದಾಲ ತಿಕ್ಕದಿಚ್ಚಿ ಲಕ್ಷ ರೂಪಾಯಿ ದಾತು ನಷ್ಟ ಆತನಿಂದಲ್ಲ ಸಮತ ಅಂದಾಜಿ ಆತಜಿಂದು ಗೊತ್ತಾತಂಡು ಜಸ್ ಪಂಡ ಏರೆಗ್ಲ ತೂಗಾಯ ಆತಜಿ ಒಡಿಪು ತೂತೆಕ್ಕವು ದಂಡು ದಕ್ಕಲು ಕಾಲೊಡು ಬತ್ತದು ತೂತೆಕ್ಕ ಏರಿ ಮಾನಿಪಲ್ಲ ಪೊಲೀಸರು ತಾವುಡಿತ್ತೀರಿ ಇತ್ತೆ ಪೊಡಿ ಸುದ್ದಿಲು ಕಾಪುದ ಮಾರಿ ಪೂಜೆ ತುಳುನಾಡು ಮಲ್ಲವು ಮುಲ್ಪ ಮೂಜಿ ಮಾರಿ ದೇವಸ್ಥಾನಲ್ಲ ಉಡುಪಿ ಜಿಲ್ಲೆ ಅತ್ತಂದೆ ಕಾಸರಗೋಡು ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಚಿಕ್ಕಮಗಳೂರು ಶಿವಮೊಗ್ಗ ಜಿಲ್ಲೆದಕುಲ್ಲ ಬರ್ಪಿನವು ವಿಶೇಷವಾದುಂಡು ಆಟಿ ಮಾರಿ ಪೂಜೆ 2 ದಿನ ನಡಪುಂಡು ಕೋರಿ ಕುರಿ ಏತು ಕುದುಪು ಇಂಪಿನೆಕ್ಕು ಲೆಕ್ಕ ಇಜ್ಜಿ ಸಾಲು ಕೋರಿದ ಕುರಿತ ಅಂಗಡಿಲು ಮುಲ್ಪ ಬರ್ಪ ಕೆಲವರು ಅಲ್ಪ ಕೋರಿ ಕುತ್ತದೆ ದುಡ್ಡು ಮಲ್ಪೋಯರು 5 ಸಾರಗಳ ಎಚ್ಚ ಕೋರಿ 1 ಸಾರ ಕುರಿಕುಲು ಈ ಸರ್ತಿ ಮಾರಿಗೂ ಕುತ್ತಿ ಬೊಕ್ಕ ಕಜಿಪಾಯಗೆ 4 ಸಾರ ಮೆಗಾವ್ಯಾಟದ ನಿಡ್ಡೋಡಿ ಬೆಚ್ಚಪುಟ್ಟು ಮಿಂಚಿತು ಹಲೆ ಯೋಜನೆದಂಚ ಹಾಪಿನಿ ಸತ್ಯೆಂದು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ವಿಧಾನಸಭೆದ ಮಿತ್ತಿ ಇಲ್ಲಾಡು ಪಂಡೀರ್ ಕಲ್ಮಜ್ಜಿ ತಲವಾಯಿ ಒಂದು ಕೇಂದ್ರ ಸರ್ಕಾರದ ಎನರ್ಜಿ ಮಿನಿಸ್ಟ್ರಿ ದಕಲೆದು ಆ ಒಂದುಂಡು ಮುಖ್ಯಮಂತ್ರಿನ ಉತ್ತರನು ಮಂತ್ರಿ ಬಿಹಾರ್ ಪಾಟೀಲ್ ಓದುದು ಪಂಡೀರ್ ಕೇಂದ್ರದ ಒಂಜಿ ತಂಡ ನಿಡ್ಡೋಡಿದ ತಾವು ಅಜದಂಡು ನನ್ನೊಂಜಿ ತಂಡ ನಿಘಂಟ ಮಲ್ಪೆರೆ ಬರುಂದುಂಡು 6 ತೆರಿಪಾಯರು ಮೋನಪ್ಪ ಭಂಡಾರಿ ಈ ಬಗೆಟ್ ಕೇಳ್ಕೆ ಕೇಂದ್ರಿತೇರು ಫೋರ್ಬ್ಸ್ ಪಟ್ಟಿಮಾಲ್ದಿ ಸೆಲೆಬ್ರಿಟಿ ನಕಲೆಡು ಮುಪ್ಪಪಿರಾಯ ದಿಂಜಂದಿನ ಕಲೆಡು ಎಚ್ಚ ದೊಡ್ಡು ಬೆನ್ಪಿನೈಟ್ ಪಾಪ್ ನಕ್ಷತ್ರ ಲೇಡಿ ಗಾಗಾ ಸುರುತ ಜಾಗ ಪತ್ತದೇರಿ 2017 ಜೂನ್ ಹೊಡೆದು 2013 ಜೂನ್ ಮುಟ್ಟ 27 ಪಿರಾಯದ ಗಾಗಾ $2 ಕೋಟಿ ರೋಕುಡ ಮಲ್ದೇರಿ ಬೇತೆ ಪೋಪಿನಿ ಬರ್ಪಿನಿ ತಿನ್ಪಿನಿ ಬೇತೆ ಪದ ಪನ್ಪಿ ಜಸ್ಟಿನ್ ಬೀಬರ್ ಬೊಕ ಟೇಲರ್ ಸ್ವಿಫ್ಟ್ ರೇನ್ ತೀರ್ತು ನೂಕುದು ಗಾಗಾ ಸುರುಕುಲಾಗಿದೇರಿ ಸ್ಕಾಟ್ದ DJ ಕಾಲ್ವಿನ್ ಹ್ಯಾರಿಸ್ ರಿಹಾನಾ 4 ಬೊಕ್ಕ 5 ನೆತ್ತಾವುಡುಲ್ಲಿರಿ ಟಾಪ್ 10 ಉಡುಪು ಬೇತೆಕಲು ಕೇಟಿ ಪೆರ್ರಿ ಜೆನಿಫರ್ ಲಾರೆನ್ಸ್ ಎಡೆಲ್ ಕ್ರಿಸ್ಟನ್ ಸ್ಟೀವರ್ಟ್ ಬೊಕ ಟೇಲರ್ ಲಾತ್ನಾರ್ ಕುಂಬಳೆ ಅಬಕಾರಿ ದಂಡು ದಕಲು ಮುಲ್ಪ 5453 ಪರದೇಸಿ ಆಮಲ್ ರಸತ್ತ ಬಾಟ್ಲಿನನ್ನು ಕೈಪತ್ತದೇರಿ ಮೀಂಜ ಗಿರಾಮದ ಚಾರ್ಲ ಇನ್ಪಿನ ಅಲ್ಪ ಉಪ್ಪು 21 ವರ್ಷದ ನವೀನ್ ಕುಮಾರ್ ಶೆಟ್ಟಿ ಇನ್ಪಿನರೆ ಇಲ್ಲಡು ಈ ಮಾಲು ದೆಂಗದೀದಿತ್ತೇರಿ ಇಲ್ಲ ಅಟಿಲು ಕೋಣದ ಮೂಲೆಡು ಗೋನಿ ಚೀಲೋಡು ಪೊದ್ದಿದು ಒಂದೇನು ದೆಂಗದೀದಿತ್ತೇರಿ ಅಸಿಸ್ಟೆಂಟ್ ಎಕ್ಸೈಸ್ ಕಮಿಷನರ್ ಪಿ ಸತೀಶ್ ಕುಮಾರ್ ಪ್ರಿವೆನ್ಸಿವ್ ಆಫೀಸರ್ ಬಸೀರ್ ಅಹಮದ್ ತಾಂಡ್ಯಲಾದಿಗೆಡು PK ವಿನಯ್ ರಾಜ್ PJ ಸೆಬೆಸ್ಟಿಯನ್ ಮಕ್ಕಳು ಮಾತ ದಾಳಿ ನಡೆಪೇರಿ ಸೆಟ್ಟಿನ ವಿಚಾರಣೆ ಮಲ್ತೊಂದುಲ್ಲೇರಿ ಕಡಕೋರ ಸುದ್ದಿತಿರ್ಲು ಚಾಕ್ಲೇಟ್ ಗಾಡಿ ಬತ್ತಂಡು ಅಂಗಡಿ ಗಲ್ತಂಡು ಬಲ್ತಂಡು ಮಾರಿ ಪೊರ್ತುಡು ಕುರಿಬಿ ಕುರಿ ಮಾಸ ಪೊಲ್ತಿರು ಜನ ಆದಿ ಒಡಿಪುದ ಅಂಗಡಿ 55 ವರ್ಷ ಪರ ಆಶ್ರಮ ಶಾಲೆ ಕಾರ್ಲಡಾಂಡು ಇತ್ತ ಆನಂದನ ಹಾಸ್ಟೆಲ್ ಬೆಚ್ಚ ಚಿಪ್ಸ್ ಅಂಗಡಿ ಆಂಡು ಬೊಣ್ಣದ ಗುಂಡಿ ಕಾಪು ಮಾರಿ ಪೂಜೆ ಕುರಿಕೋರಿ ರಾಶಿ ನಿಡ್ಡೊಡ್ಡಿಡು ಬೆಚ್ಚ ಪುಟ್ಟು ಮೆಂಚಿತು ಅಲೆ ಆಪಿನಿ ಸತ್ಯ ವಿಧಾನಸಭೆಟ್ ಮುಖ್ಯಮಂತ್ರಿ 30 ವರ್ಷ ದುಲೈ ದಕ್ಲೆಡು ಮಲ್ಲ ದೊಡ್ಡು ಬೆನ್ನಿ ಪಾಪ್ ಪದಕ ಲೇಡಿ ಗಾಗಾ ಲೋಕ ದಾಖಲೆ ಕುಂಬ್ಳೆಡು ದಿಗದು ಬುರುಂಡು 5453 ಪರದೇಶಿ ಅಮಲ್ ಬಾಟ್ಲಿ ಒಂದು ಈ ಪೋರ್ತ ತುಳು ವಾರ್ತೆ ನನಾತು ಸುದ್ದಿಗಾದು ತೂ ಒಂದು ಪ್ಲೇ V4 ನ್ಯೂಸ್ ಪಕ್ಕ v4news.com